ಪೊಣ್ಣಕ್ಲ ಬಂಡಿ ಆಸೆ ಉಪ್ಪುಂಡತ್ತ. ಓ ಮಾತ ಆಸೆ ಉಪ್ಪುಂಡು. ಪುಳ್ಳಿ ತಿನ್ಪಿನವು. ಪುಳ್ಳಿ ತಿನ್ಪಿನವು, ಕುಕ್ಕು ತಿನ್ಪಿನವು, ಮಜ್ಜಿ ತಿನ್ಪಿನವು. ಇಂಚ ನಮ್ಮನ ನಮ್ಮನ ಮಾತ ಆಸೆ ಅಂಡ್. ಬೊಕ್ಕ ಪುಳ್ಳಿ ತಿನ್ನೋಡೊಂದು ಆಸೆ ಅಂಡ್. ಪುಳ್ಳಿ ತಿಂಡೆ, ಕುಕ್ಕು ತಿನ್ನೋಡೊಂದು ಆಸೆ ಅಂಡ್. ಕುಕ್ಕು ತಿಂಡೆ, ಮಜ್ಜಿ ತಿನ್ನೋಡೊಂದು ಆಸೆ ಅಂಡ್. ಮಜ್ಜಿ ತಿಂಡೆ, ಮಣ್ಣು ನನ್ನ ನೇಟ್ ಏಪ ಮಣ್ಣು ತಿನ್ಪೆ ಅಂತ ಗೊತ್ತಿತ್ತು. ಅಂದು ಕೆಲವು ಸಲ ಮಣ್ಣು ತಿನ್ಪಿನ ಆಸೆ ಉಪ್ಪುನಿಗೆ. ನನ್ನ ಮಣ್ಣೆ ನಾನು ಅವು ಒಂಜಿ ಬಾಕಿ ಮಣ್ಣು ತಿನ್ನಿಯಲ್ಲ, ಅವು ಏಪ ತಿನ್ಪೆ ಅಂತ ಗೊತ್ತಿತ್ತು. ಅಂಚ ಈತ ಮತ ಆಯ್ಬುಕ್ಕ ಪೇರುನೊಂಜಿ ಮಾಣಿಗೆ ಎತ್ತವಡತ್ತ. ಅಂದಂದು. ಅಂಚ ಬತ್ತಿ ನಮ್ಮ ಲಿಪ್ಪುಡೆ. ಎಂಕ್ಲೆಗ್ ಆಸೆ. ದಾದಿ? ಯಾನ್ ಪೊಣ್ಣಾವಡು ಪನ್ಪಿನಿ, ಆರಾನಾವಡು ಪನ್ಪಿನಿ. ರಡ್ಲಾಂಡ? ಆಪುಜಿ, ರಡ್ಡುಲ ಆನೆ. ಅಲ್ಲಿದೆ ದುಂಡು ಇಂಚೆ ಗೊತ್ತಾಯಿ ರಡ್ಲಾಂಡೆ. ಅಂಚ ಆಪುಜಿ, ರಡ್ಡುಲ ಆನೆ ಆಪುಜಿ ಓನೆ. ಓ, ಇರ್ನ ಆಸೆ ಲೆಕ್ಕ ಪೊಣ್ಣಾಪುಜಿ, ಆಪಿನ ರಡ್ಲಾಣೆ. ಅನ್ನ ಆಸೆ ಅವು ಜೌಲಿ ರಡ್ಡುಲ. ಎಂಚಿನೆ ಆ ಒಳ್ಳೆ ಒಳ್ಳೆ. ರಡ್ಡುಲ ಆನೆ. ಕಮಲ. ಅಂಚ ಪೇರುನೊಂಜಿ ಎತ್ತಾವಡತ್ತ. ಅಂದಂದು. ಅಂಚ ನೇನೊಂಜಿ ಮಾಣಿಗೆ ಎತ್ತಾವ. ಅಂಚನೆ. ಎನ್ನ ರಡ್ಡು ಜೋಕುಲು ನೆತ್ತೊಲ ಉಳ್ಳಿ. ಪಂಡ? ಈ ಪೇರು ಎನ್ನ ಜೋಕುಲ್ನ ಭವಿಷ್ಯ ಉಂಡು. ಯಾನ್ ಈ ಸರಿ ಪೆತ್ತುಂಡ ಈ ಪೇರುಡೇ ಪೆತ್ತುಡ. ದಾದಿ? ಓ. ಹೇಳಿ ಬತ್ತೀರಪ್ಪ. ಪರಕ್ಕೆ ಎತ್ತಾವಡದ ಇದನ್ನ ಪೆತ್ತಿರ ಆಗಿಂದ. ಅತ್ತೆ. ಒಂಜಿ ವೇಳೆ ಪೇರು ಎತ್ತಿಜಿಂಡ ಎನ್ನ ಕಂಡನೇನು ಒಂಜೇ ಪೆಟ್ಟಿಗೆ ಪೆತ್ಪಾವೆ. ಇದು ಕುಸಮಕ್ಕ ಬೀತಿ ದಾಲತ್ ಪೇರ್ನ ಬಣ್ಣ ಪದ್ಧತಿ ಇಂದಾನೆ ಒಂಥರ ಮಂಜಲ್ ಮಂಜಲ್. ಓ. ಅవి ಬಣ್ಣ ಮಂಜಲ್ ಉಂಟು. ಅಣ್ಣ. ಅಂದ್ರೆ? ಅವು ಸಕ್ಕರೆ. ಎಂಚಿನ ಕುಸಲ್ ಬತ್ತೀರು, ಸಕ್ಕರೆ ಬಣ್ಣ ಅಂಚಾಬಿಡ. ಅಂದಂದು, ಇಲ್ಲಿ ಗೊತ್ತಿದ್ದವು. ಇಚ್ಚಿ. ಇತ್ತ ಕೆಲವು ಬಣ್ಣ ಬಣ್ಣದ ಸಕ್ಕರೆ ಮಾತ ಬರ್ಕೊಂಡು. ಅಂದೆ. ಎಂಕಲ್ ಮಂಜಲ್ದ ಬಾರ್ದಿ. ಅಂದೆ, ಎಂಕ್ಲ ಮತ್ತೆ ಚಪ್ಪ. ಎಂಕಲ್ ಬಗ್ಗೆ ಇನಿ ಮಂಜಲ್ ಎಲ್ಲ ನೀಲಿ ಎಲ್ಲ. ಅಂಚೆ ಮತ್ತೆ ಆಪಡತೆ. ನಾವು ಕೊಡ್ತೀವಿ, ನಾವು ಎಂಚಲ ಪೇರ್ನು ಕೊರು ತಾತದ್ಲ ಈ ಮಿನಿ ಪರಾಡವ. ಬಣ್ಣದಾನೆ ಅವು. ಈ ಮಿನಿ ಪರಾಡ, ಈ ಪರ್ಲ ಏನೋ ಒಂದೇ ಪೆಟ್ಟಿಗೆ ಪೆತ್ಪಾವೆ. ಆವಿ. ಮಾಣಿಗೆ. ಇನ್ನ ಆಶೆತ್ತ. ಬರ್ತೆ. ಅವ. ಮಾಣಿಗೆ ಎತ್ತಾವು. ಆವಿ. ಜಾಗ್ರತೆ, ಆ ಪೇರು ಏನಾರ ಜೋಕುಡುಲ್ಲ ತೂಲ. ಆ ಆ ನೆಟ್ ನೆಟ್ ಇನ್ನ ಆಶೆ.